ತುಲೆ ಶ್ಯಾಮಲಕ್ಕನ ಇಲ್ಲಡೆ ಬತ್ತಾ ಇಂದೆ ಸೂಪರ್ ಪ್ಲೇಸ್ ಅವಿ ನೀರು ಪೂರ ಎತ್ತು ಶೋಕುಂದೆ ಅರುಣಲ್ಲ ಜಯಕೊಲ್ಲಿರು ಅರುಣಲ್ಲ ಎನ್ನ ಬಂಗಾರ ಗುಟ್ಟಿಲ ಬರ್ತದೆ ಒಟ್ಟಿಗೆ ದೊಂಬು ದೊಂಬು ಸೂಪರ್ ಉಂಡು. ಶ್ಯಾಮಲಕ್ಕನ ಶರ್ಬತ್ ಅಕ್ಕನ ಶರ್ಬತ್ ಇಲ್ಲಿ ಈತನಾತಿ ಯಾರು ಶಾಲೆ ಸೋಕು ಇಜ್ಜಿಗೆ ಈತ ಸೋಕು ಇಲ್ಲುಂಡು ನನ್ನ ಸೋಕದಾಯ್ತಾರೆ ತೋಟ. പറഞ്ഞത് ജിയെ ಉಂಡು ವೀಡಿಯೋ ಪಪ್ಪ ಎಣ್ಣಿಗೆ ಶ್ಯಾಮಲಕ್ಕನ ದೈಟ್ ತೋಜು ಚೆಂಡ್ಲಿ ಇಲ್ಲ ಅಡತುಲೆ ಗಮ್ಮತ್ತೇ ಗಮ್ಮತ್ತು. ಇಲ್ಲ ಚಾಯ್ ಬರೋದಿಲ್ಲ, ಚಾಯ್ ಭಯಂಕರ ಗಮ್ಮತ್ತು. ಅಂದೆ ಇಂದು ಎನ್ನ ಹೀರೋ ಅಂದೆ ಎನ್ನ ಸಬ್ಸ್ಕ್ರೈಬರ್ ಫಸ್ಟ್. ಅದು ಎಂಕಲ ಪೊಣ್ಣುಲುಲ್ಲ ನೈ ಕಾನುಲ್ಲ ಎತ್ತರ ಅಡ್ಡಲ್ಲ. ಬರ್ಪುಡಿ. ಎಂಕಲು ತೋಟ ತಿರ್ಗ್ಯಾರೆ ಪೋಂದಿಲ್ಲ. ಶ್ಯಾಮಲಕ್ಕನ ತೋಟ ಚೂರ್ದು ದರ್ಕಾನ್ ಶ್ಯಾಮಲಕ್ಕನ ಕಾಣಿಸಿಲ್ಲ ಎಂಚ ನೆರೆ ನಡಪರ ಮಾತ್ರ ಪೋಡಿಗೆಲ್ಲ ಆಪುಂಡು. ಆ ಗುಂಡಿಡುಂಡು ತೋಟ ಎಂಕೆನ್ನ ಅಕ್ಕನ ಇಲ್ಲಡೆ ಪೋಯ್ಲಕ್ಕ ಅವನು ಉಂಡು. ಆಯ್ತು ಎಂಜಿ ಸೆಲ್ಫಿ ಇಂದೆ ಸೊರಂಗದ ನೀರಿಗೆ ಎಂಚ ಉಂಡು ಉಂಟು ಯಾನ್ ಫೋಟೋ ಸೊರಂಗದ ನೀರಿಗೆ ಒಂಚಿದ್ದೀನಿ ಆತ ಅರ್ನ ಯಜಮಾನ್ರ ಮಿತ್ರದಲ್ಲೇ ತಂದುರ್ಲಿರು ನೀರು ತುಲೆ ಫುಲ್ ಕೋಡಿಗೆ ಜಾಗೆ ದಿನೋಲ ಬತ್ತು ಬತ್ತು ಶ್ಯಾಮಲಕ್ಕ ಇಟ್ಟು ಬಜ್ಜೆ ಬಿಡ್ದು ಹೆಂಗ್ ಬಜ್ಜೆ ವೆಜ್ಜಿ ದಿನ ಪೋಡ ಅಂದ್ ಒಂಜಿ ದಿನದ ಬೇಲ ಅಂತ ವೆಜ್ಜಿ ಒಂಜಿ ದಿನದ ಸಂಬಳ ವರ್ದಿ ಅನ್ನ ಅಂದೆ ಮಧ್ಯಾಹ್ನ ದೊಕ್ಕದ ಅತ್ತೆ ಬಂದಿರು ಅತ್ತೆ ಏತ್ ಚಾಕ್ಲೇಟ್ ಆಂಡಿ ಅಕ್ಕಾರ ದಿಂಚಿ ಸೋಕು ಬರ್ಪುನಿಯ ಏತು ಬಗೆ ತೂಲೆ ಕಜಿಪು ಶ್ಯಾಮಲಕ್ಕನ ಅಲ್ಪ ಒಣಸು ಬೊರ್ಚಿ ಒಣಲ ಹಿಂಗೆ ಒಣಸು ಏತು ಬಗೆ ಕಜಿಪು ಏ ಬಂಗಾರ ಜನ ಒಣಸು ಗುಲ್ದ ಮಾತಿರ್ಲ. ನಿಕ್ಕೆ ನೀರು ಬೇಡಮ್ಮ ಹಾಗೆ ಗ್ಲಾಸ್ ಲೇಟಿಗೆ ಚೆಂಬುಡು ಬರ್ರೆ ಬಂಗ. ಕಲ ಯಾನು ಮನದನಿ ಏರ್ಪೋರ್ಟ್ಗೆ ಪೋಂದುಲ್ಲೆ ಪಂಡ ಎನ್ನ ಮೈತನಿ ಒಂಜಿ ದುಬೈರ್ದ್ ಬರೋಂದುಲ್ಲೆರ್. ನಿಕ್ಲೆ ಗೊತ್ತಿಪ್ಪು ದುಂಬು ಯಾನ್ ಒಂಜಿ ವೀಡಿಯೋ ಪಾತಿತ್ತೆ ಆರ್ ದುಬೈಗ್ ಪೋನಗ. ಅಂಚ ರಡ್ಡ್ ವರ್ಷ ಕರಿದ್ ಬರೋಂದುಲ್ಲೆರ್. ಅಂಚ ಆರ್ ಬಣ್ಣಗಳ ಒಂಜಿ ವೀಡಿಯೋ ಮನ್ಪುಗ ಅಂದ್ ಅಕ್ಲೆನೊಟ್ಟಿಗೆ ಎನ್ನನ್ ಲೇತೊಂದು ಪೋತೆರ್. ಅಂಚ ಪೋವೊಂದು ಉಲ್ಲ. ಅಂಚ ಡ್ರೈವರ್ ಆದ್ ಅಣ್ಣೆ ಉಲ್ಲೆರ್ ಪಂಡ ಅಕ್ಕನ ತಮ್ಮ. ಅಂಚನೆ ಎಂಕುಲು ಪೂರ ಜನ ಉಲ್ಲ. ಅಕ್ಕನ ಮಗಳು ಬೊಕ್ಕ ಮೈತನೆ ಮಲ್ಲ ಮೈತನೆ ಬೊಕ್ಕ ಎನ್ನ ಮಗೆ ಅಂಚ ಪೂರ ಜನ ಉಲ್ಲ ಪೋವೊಂದು ಉಲ್ಲ. ಕಲ್ಲಡ್ಕ ಸೈಡ್ ಬೀಚೋಡು ಮುಟ್ಟಲ ರೋಡ್ದ ಬೇಲೆ ಆಪುನೆರ್ದವರ ಭಯಂಕರ ಧೂಳು ಫುಲ್ ಬೇಲೆ ಆವೊಂದುಂಡು. ಏಪ ಆಪುಂಡ ಗೊತ್ತುಜಿ ಪಂಡ ಆತೇ ಬೇಲೆ ಉಂಡು. ಏತ್ ಈತ್ನಟ ಮಂತೆರ್ ಆತೆ ಬಾಕಿಲ ಉಂಡು. ಅಂಚನೆ ಚೂರು ವೀಡಿಯೋ ಮಂತೆ ಆತೆ ಜಸ್ಟ್. ನೆಕ್ಸ್ಟ್ ಎನ್ನ ಮಗಕ್ ನಿದ್ರೆ ಬತ್ತಿನ ಅರ್ಧಗ್ ಎತ್ತುನಗ ತುಲೆ ಅಕ್ಕಲ ಉಲ್ಲೆರ್. ಪಿರಾದ ಸೀಟ್ಡ್ ಅಕ್ಲ್ ಮೂಜಿ ಜನ ಇತ್ತೆರ್ ಜೆತ್ತೆರ್. ಎದುರುಡು ಶ್ರೇಯ ಉಲ್ಲಾಲ್ ಬೊಕ್ಕ ನೆಕ್ಸ್ಟ್ ಪಿರ ಬನ್ನಗ ಮೈತನೆ ಇಪ್ಪೆರ್. ಅಂಚ ಪೋನಗ ಆಲ್ ಎದುರು ಇತ್ತಲ್. ಅಂಚನೆ ಪಣಿಮಂಗ್ಳೂರು ಎತ್ತಿಯ ಎಂಕುಲು. ಅಂಚ ಒಂಜಿ ಖುಷಿಯಾದನಗ ಒಂಜಿ ಪೋನಗ ಒಂಜಿ ವೀಡಿಯೋ ಮಂತೊಂದು ಪೋಯಿಂದ್ ಮಾತೆರ್ನೊಟ್ಟಿಗೆ ಪೋನಗ ಒಂಜಿ ಖುಷಿ. ಅಂಚ ಮಸ್ತ್ ದಿನ ಆಂಡ್ ವೀಡಿಯೋ ಪಾಡಂದೆ. ಎಂಕ್ ಎಡಿಟ್ ಮನ್ಪರೆ ಟೈಮ್ ಇಜ್ಜಿ. ಮುಲ್ಪ ಎಂಕ್ಲು ಬಜ್ಪೆ ಎತ್ತಿಯ ಬಜ್ಪೆ ಎತ್ತುದು ಏರ್ಪೋರ್ಟುಗ್ಲ ಎತ್ತಿಯ. ಏರ್ಪೋರ್ಟ್ದ ಉಲಾಯಿ ಎಂಕ್ಲು ಇಂಚ ಬರೋಂದುಲ್ಲ ಪೋವೊಂದುಲ್ಲ ಇತ್ತೆ ಬರೋಂದುಲ್ಲ ಪೋವೊಂದುಲ್ಲ ಉಲಾಯಿ. ಅಲ್ಪದ ಪೂತ ಗಿಡ ಪೂರ ವರ್ಕಿಂಗ್ ಮಸ್ತ್ ಖುಷಿ ಆವೊಂದಿತ್ತುಂಡು. ಆ ಸೈಡ್ ಪೋದು ಫುಲ್ ವೀಡಿಯೋ ಮನ್ಪೊಡು ಎನ್ನಿದಿತ್ತೆ. ಆತನಾಗ ಆರ್ ಬತ್ತೆರಂದು ಕಾಲ್ ಮಂತೆರ್. ಅಂಚ ಎಂಕ್ಲು ಬೊಕ ಬೇಗ ಬೇಗ ಅಲ್ಪರ್ದ್ ಹೆಜ್ಜೆ ದೀಯ ಭತ್ತ ಎತ್ತಿಯ ಮಗ ಮೈತನ ವರಿಯರೆ ನನ್ನಲ್ಲ ಟೈಮ್ ಸುಮಾರು ಉಂಡು. ಚೇನಿ ತಿರ್ಗುಗಂದು ಪೋನುಲ್ಲ. ಸೂಪರ್ ಪ್ಲೇಸ್ ಖುಷಿ ಆಗ್ತದೆ. ಆರ್ ಪೋನಗಲ ವೀಡಿಯೋ ಮಂತದೆ. ಅಂಚ ಆರ್ ಬಣ್ಣಗಲ ಒಂಜಿ ವೀಡಿಯೋ ಮನ್ಪುಗ. ಇಂಚಿನ ಸ್ಟೆಪ್ಪುಡು ಪೋಪುನೆ ಎಂಕ್ಲ ಅಪರೂಪ. ಐಟ್ ಉತ್ತರನೆ ಪೋಡಿಗೆ ಆವೊಂದಿತ್ತುಂಡು. ಅಂಚನೆ ಎಂಕ್ಲು ಪೋದು ಏರ್ಪೋರ್ಟ್ಗು ಎತ್ತಿಯ ಉಲಾಯಿ ಮಿತ್ತುರ್ದು ಆರ್ ಮಿತ್ತ್ ಬರ್ಪೆರ್ ಪಂಡುದು ಮಿತ್ತ್ ಪೋದು ಎಂಕ್ಲು ಕಾಪರೆ ಪೋಯ. ಲಾಸ್ಟ್ ಗನಗಲ್ಪ ತಿರ್ತುರ್ದೆ ಬರ್ಪೆರ್ ಇಂದಾಂಡ್. ಕುಡ ಅಂಚನೆ ಮಿತ್ತ್ ತಿರ್ತು ಮಿತ್ತ್ ತಿರ್ತು ಅಂಚ ರಡ್ಡ್ ಜನ ಮಿತ್ತ್ ರಡ್ಡ್ ಜನ ತಿರ್ತು ಪಂಡುದು ಎಂಕ್ಲು ಬೊಕ್ಕ ಅಂಚ ಉಂತುದಿತ್ತ. ಅಂಚನೆ ಎಂಕ್ಲ್ನ ವಾಮಿ ಬತ್ತಿತ್ತಲ್ ಎಂಕ್ಲ್ನೊಟ್ಟಿಗೆ. ಒಂಜಿ ಪೊಣ್ಣು ಏರು ನನ ನೆನಪು ಬೊಡ್ಚಿಯಲ್ಲ ವಾಮಿ ಬತ್ತಿತ್ತಲ್. ಅಂಚ ಸೂಪರ್ ಆತುಂಡು ಖುಷಿ ಆಪುಂಡು ಒರ ಪೋತುನಗ. ವರ್ಷ ರಡ್ಡ್ ವರ್ಷ ಒರ ಆಂಡಲ ಪೋರೆ ತಿಕ್ಕುನೆ ಒಂಜಿ ಖುಷಿ. ರಡ್ಡ್ ವರ್ಷದ ದುಂಬು ಒರ ಪೋದಿತ್ತ, ರಡ್ಡ್ ವರ್ಷದ ಬೊಕ್ಕ ಕೂಡ ಪೋವೊಂದುಲ್ಲ. ಅರ್ ಬೇಗ ಬರ್ಪೆರಂದು ಉಲಾಯಿ ಪೋಯ. ಪೋತನಗ ಮಸ್ತ್ ಕಾಪರ ತಿಕ್ಕುಂಡು ಸುಮಾರು ಕಾತ್ ಅಲ್ಪ. ಪಂಡ ಕಾತಿನ ಪಂಡ ಆರು ಉಲಾಯಿ ಬತ್ತಿತ್ತೆರ್ ಅಲ್ಪ ಚೆಕಿಂಗ್ ಇತ್ತುಂಡ ಅದಿಪ್ಪುಡು. ಎಂಕ್ಲು ಎತ್ತಿಯ ಉಲಾಯಿ. ನೆಕ್ಸ್ಟ್ ಅವೇ ಸ್ಟೆಪ್ಪುಗು ತಿರ್ತು ಜಪ್ಪರೆ ಬತ್ತ. ಪೋಡಿಗೆ ಪೋಡಿಗೆ ಆವೊಂದಿತ್ತುಂಡು ಪಂಡ ಮಸ್ತ್ ಅಪರೂಪೊಡು ಎನ್ನ ಮಗಂತುಲೆ ಆಯಗ್ ಬಾರಿ ಖುಷಿ. ಜೋಕ್ಲೆಗ್ ದೈತನ ಗೊಬ್ಬುನ ನೆನಪಾವೊಂದಿತ್ತಿನ ದಾನ್ನ ಮಿತ್ತ್ ತಿರ್ತ್ ಪೋಪುನ. ಒಂತೆ ಒರ್ತನಗ ಕುಡೊರ ಪೋಯಮ್ಮ ಕುಡೊರ ಪೋಯಮ್ಮ ಅಂದ್ ಕೇನೊಂದಿತ್ತೆ ಎನ್ನ ಮಗೆ. ಎಂಕ್ಲೆಗ್ ತೆಲಿಕೆ ಬರೊಂದಿತ್ತುಂಡು. ಕುಡೊರ ಪೋಂಡ ಎಂಕ್ಲೆಗ್ ನೆರುವೆರ್ ಪಂಡುದು ಎಂಕ್ಲು ಸೀದಾ ಬತ್ತ. ಅಂಚ ಮೈತಿನಲ್ಪ ರೆಡಿ ಉಂತುದಿತ್ತೆರ್ ಎಂಕ್ಲು ಇಂಚಿ ಕಡಪುನಗ. ನೆಕ್ಸ್ಟ್ ಕಾತ್ ಕಾತುದು ಫೈನಲಿ ಆದ್ ಆರ್ ಬತ್ತೆರ್. ಎಂಕ್ಲೆಗ್ ತೋಜೊಂದಿಪ್ಪು ಬರೊಂದುಲ್ಲೆರ್. ಮಾತೆರೆಗುಲ ಮಸ್ತ್ ಖುಷಿ ಆಂಡ್ ತೂದು. ಸುಮಾರು ಚೇಂಜಸ್ ಆತೆರ್. ಅಂಚ ನೆಕ್ಸ್ಟ್ ಎಂಕ್ಲು ಅಲ್ಪಡ್ದ್